ಜನ ಏರ್ಲಿ ಜರ ತೊಟ್ಟಿಲ್ಡು. ಅಮ್ಮ, ಅಲ್ಲಿ ಪುತ್ತುಗವ. ಪಿದಾಡೊಂದುಲ್ಲೆರ್, ಪುಳ್ಳಿ ಗಂಧ ಆಡೊಂದುಲ್ಲೆರ್. ಅಮ್ಮ ಅವ್ಳು ಪಿದಾಡೊಂದುಲ್ಲೆರ್. ಅಂಚನೆ ಮೂಲು ಮಾಮಿಲ ಪಿದಾಡೊಂದುಲ್ಲೆರ್. ಆಯ್ ಮಲ್ಪುಲೆ ಮಾಮಿ ಅಲ್ಲ. ಲೇ, ಮೂಲು ಪೊಪ್ಪ ದೇವೆರೆಗ್ ಪೂರ ದೀಯೊಂದುಲ್ಲೆರ್. ಅಂಚ ಮೂಲು ಭೂತದೈಕ್ ಪೂರ ದೀಪ ದೀಯೊಂದುಲ್ಲೆರ್. ಗಾಡಿ ಪಾರ್ಕಿಂಗ್ ಮಲ್ತೆಂಕ್ಲು ಗೈಸ್. ತೂಲೆ, ಮಸ್ತ್ ಗಾಡಿ ಪಾರ್ಕಿಂಗ್. ಗಾಡಿ ಪಾರ್ಕಿಂಗ್ ಮಲ್ತ ಎಂಕ್ಲ ಅಣ್ಣನ. ಮಸ್ತ್ ಗಾಡಿ ಉಂಡು. ಪೋಯಿ ಗೈಸ್, ಇತ್ತೆ ಬತ್ತಿನಾತಿ. ಏ, ಚಪ್ಪಲ್ ದಿಯನಾ? ಚಪ್ಪಲ್ ದಿಯನಾ? ಪೋಯಿ ಗೈಸ್, ತೂಲಿ. ನಾನು ಅಂಚಿ ಇಂಚಿ ಅಂಚಿ ಇಂಚಿ ತಪ್ಪ. ಅವಳು ಅಕಲ್ಲ ಮಗಲ್ಲ ಬರಂದಿಲ್ಲ ಅನ್ನೆಲ್ಲ. ಮಾಮಿ ದುಂಬು ಪೋಂದುಲ್ಲ, ಎಂಕ್ಲು ಪಿರಾಡ್ ಪೋಂದುಲ್ಲ. ಗಮ್ಮತ್ ಜನ ಉಲ್ಲೇರು ಮುಲ್ಲು. ಲೈಟಿಂಗ್ಸ್ ಎಲ್ಲ ಬಾರಿ ಪೋಗ್ಲು ಮಲ್ತು. ಪೋಯ್ ತುಲಿ. ದೇವರುಗಳು ಸೂರ್ಯ ಮತ್ತು ಚಂದ್ರ. ಜನಕ್ಕಳು ಪೋಂದು ಬರಂದು ಪುರುಲ್ಲೇರು. ಯಾರು ನೋಡಲಿಲ್ಲ. ಅದಕ್ಕೆ ಎರಡು ಸಾಕ್ಷಿಗಳಂತ, ಸೂರ್ಯ ಮತ್ತು ಚಂದ್ರ ಮತ್ತು ನಮ್ಮ ನೆರಳು. ಇದು ನಮ್ಮ ಗರುಡ ಪುರಾಣಗಳು ಬರ್ತದೆ. ನಾವು ಯಾರೂ ಕಾಣಬಲ್ಲಂತ ಬೇಡ. ಬೇಕಾಗಿ ಸೂರ್ಯ, ರಾತ್ರಿ ಚಂದ್ರ ಮತ್ತು ನಮ್ಮ ನೆರಳು ನಮ್ಮನ್ನು ಬೆಂಬಲಿಸ್ತಾ ದಿಕ್ಕಿನಲ್ಲಿ ಇರ್ತಾರೆ. ಏನ್ ಬರ್ಪುಜಾ? ಪಡೆಯುವಂತೆ ಆದಿತ್ಯರ ಮೇಲೆ ಬೋಧನೆಯನ್ನು ಮಾಡ್ತಾರೆ. ಪೋಂದ್ಲೆ ಲೈಟಿಂಗ್ಸ್. ಆದಿತ್ಯರ ಮೇಲೆ ಪ್ರಭಾವದಿಂದ ಮತ್ತೆ ಸ್ವಾಗತ. ರಾಮ ಹೆಚ್ಚು ಶಕ್ತಿಯನ್ನು ಪಡ್ಕೊಂಡು ಅಲ್ಲಿ ರಾಮನನ್ನು ಸೋಲಿಸ್ತಾನೆ ಅಂತ ಲೈಟಿಂಗ್ ಸುವರ್ಣೆ ಬಾರಿ ಪೊರ್ಲುಂಡಿಯಾ. ಬರ್ತದೆ. ಕಲರ್ ಕಲರ್ ಉಂಟು. ತಪಸ್ಸಿಗೆ ಅಷ್ಟು ಶಕ್ತಿ ಇದೆ. ತಪಸ್ಸಂದ್ರೆ ಮಾಡುವುದಲ್ಲ, ನಾವು ನಮ್ಮ ಅನುಷ್ಠಾನ ನಿರ್ದೇಶಿತ ಆದಿತ್ಯರನ್ನು ನಾವು ಆರಿಸುತ್ತೇವೆ. ಇನ್ನೊಂದು ಭಗವಂತ ಅನುಗ್ರಹ. ಮನಸ್ಸು ಬತ್ತ ಮನಸ್ಪುರ ಮಂತ್ರ ಪಾತೆರೊಂದುಲ್ಲೇರು ಮಾಮಿನ. ಐಸ್ ಕ್ರೀಮ್ ಬೋರ್ಡ್ಗೆ ಆಗ. ದುಡ್ಡುದಾರ ಪಿರಾಡ್ ಉಲ್ಲೇರು, ದುಡ್ಡುದಾರ ಪಿರಾಡ್ ಉಲ್ಲೇರು. ಬರ್ತಿ ಬರ್ತಿ. ಯಾವ ಐಸ್ ಕ್ರೀಮ್ ತಿಂದ ಸೀತ. ಕಮ್ಮಿ ಕಮ್ಮಿ ತಿಪ್ಪಂದ ಗಾಡಿ ವಾಚ್ ಉಂಡುಯಾ. ಅವೇ ಎದ್ದು ಕೇಳಂಗ ಮಾಮೆ ಏತಂದ ಮೀನಿಗೆ ಆವಲಿ ಶೋಕುನ್ ಬಂದ್ರ. ಅಂದ್ರೆ ಸಂತೆ ಕಡಿಮೆ. ಮೊನ್ನೆ 10 ಕೂಡ ಜಾಸ್ತಿ ಇತ್ತಲಾಗ ಇತ್ತು. ಸಂತೆ ಬಾರಿ ಕಡಿಮೆ. ಅವ ಅವ ಮೀನು ಮಾಬ ಬಾಬಾ ಮೀನು. ಹಾ. ಮಾಮಿ ಕಲ್ಲ ಸಟ್ಟ ಒಂದಿಜ್ಜಿ. ಹಾ, ನೀಲಿ ಕಲರ್ ದಾಂಡ ಪಿಂಕ್ ಕಲರ್ ಬೋಡು ಪೋಯ್. ಜಾತ್ರೆ ತಿರುಗುಗ ಪೋಯ್, ಸಂತೆ ತಿರುಗುಗ. ಪುಳ್ಳಿ ಕೊಂಚ ಮೀನ್ ಬತ್ತುಂಡು ದೊಡ್ಡನ. ಹಸಿರು ದುಡ್ಡು ಅಮ್ಮ ಬೀಡ ಯಾವ ಬೀಡ ಹೋಯಾ ಪ್ಯಾಂಟ್ ತೂಕ ಕಮ್ಮಿ ಕಮ್ಮಿ ಇದೆ ತುನ್ಕ ಡ್ರೆಸ್ ತಡೆ ಬತ್ತ ಮುಳು. ಹಾಂ, ಇತ್ತ ಕೂಡ ಜ್ಯೂಸ್ ಬೋಡಾ? ಬ್ಯಾಗ್ ದಡೆ ಪೋಯ್ ಅವ್ರು ತೂ ಒಂದು ಪೋಯ್ ಪೂರ. ಇರುವತ್ತು ರೂಪಾಯಿ ದೂರ ಹೋಗಿತ್ತು, 20 ರೂಪಾಯಿ ಅಮ್ಮ. ಸಂತೆ ಮಸ್ತ್ ಇಜ್ಜಿ, ಒಂತ ಕಡಿಮೆ ಇಲ್ಲ ಜನ ಅಲ್ಲ. ಓಡಿ ಪಾಪ್ನಮ್ಮ. ಅಮ್ಮ ತೊಟ್ಟಿಲ್ಲ ಒಡಿ ಬೈಟ್ ಹೋಗ್ಪುನ. ಪೋಯ್ ಪೋಯ್. ತೊಟ್ಟಿಲ್ಲ ಬತ್ತ. ಕುಲ್ಲರುಂಡು ತೊಟ್ಟಿಲ್ಲ ಬಾಬಾ ಕುಲ್ಲು ಬನ್ನ ತೊಟ್ಟಿಲ್ಡು. ಜನ ಇರ್ಲಿ ಜರ ತೊಟ್ಟಿಲ್ಡು. ಅಮ್ಮ ಅಲ್ಲಿ ಪುತ್ತುಗವ. ಅಪ್ಪುಗು ಚೂರ್ಲ ಬೋಡಿಗೆಜ್ಜಿಂದು ಗಾಡಿಡು. ಆಹಾ ಇಲ್ಲ, ಚೂರ್ಲ ಬೋಡಿಗೆಜ್ಜಿ ಏತಿಗೆ ಚಿಕ್ಕಿನ ಅಪ್ಪು ಕೊಂಚ ಬಾರಿ ಖುಷಿ ಅಂದು ತಿರ್ಗ ಒಂದಿಲ್ಲ. ಅಮ್ಮ ಎಂಕ್ ಪೆಟ್ಟೆ ಎಡ್ ಕುಲ್ಲುಗೆ ಬಂಡುದು, ಎಂಕ್ ಪೆಟ್ಟೆ ಎಂದು ಕುಲ್ಲುಗೆ ಬಂಡುದು ಇಟ್ಟು ಗಾಡಿಡು ಅಲ್ಲಿ ಮುಂದೊಂದು ಇಪ್ಪುನಾಗ ನೆಕ್ ಏನು ಬದಾರು ರಪ ರಪ ರೆಡಿ ಮಲ್ತು ಕೊರೊಂದಿಲ್ಲ ಅಂದು. ನಮ್ಮನ್ ಮಕ್ಳು ಬಿಡ್ದು ಬೇರತ್ತೆಯ. ನಿಕ್ಲದ ಅಂತೀನಿ ಬಂಡೆ ಸರ್ಬತ್ ವರ್ಪುನ. ಯಾವಪ್ಪು? ಹ್ಞೂ ಯಾವಾಗೆ? ಯಾವಾಗ ಚೂರು ಚೂರು, ಸರಿ ಸರಿ, ಇಂಚು ಬರ. ಬೇಕರಿ ಒಯ್ದ ಪೇರು ಪುನಾರ. ಅಪ್ಪು ಜ್ಯೂಸ್ ಬರ್ದಲ ಅಂಡ್. ಅಪ್ಪು.